ವಾಗರ್ತ ಸಂಪ್ರೋಕ್ತೌ ವಾಗರ್ತ ಪ್ರತಿಪತ್ತಯೇ ಜಗದ ಪಿತರೌ ವಂದೇ ಪಾರ್ವತಿ ಪರಮೇಶ್ವರೌ. ಮೂಲು ಒಂಜಿ 5 ನಿಮಿಷಡ್ ದುಂಬು ಈ ವೇದಿಕೆಡ್ ಸಾಧಾರಣ ಒಂಜಿ 100-150 ಜನ ಬತ್ತದ ಉಂತಿಯರ್. ಆ 150 ಜನ ಒಂಜಿ ಕುಟುಂಬದಗುಲ ಕೇಣಂದಾಂಡ ಒಂಜಿ ಕುಟುಂಬದಗುಲತ್ತೆ, ಅತ್ತು ಒಂಜಿ ಜಾತಿದಗುಲ ಕೇಣಂದಾಂಡ ಒಂಜಿ ಜಾತಿದಗುಲತ್ತೆ, ಒಂಜಿ ಗ್ರಾಮದ ದೇವೆರ್ನ ಬ್ರಹ್ಮಕಲಶಗೂ ಸೇರ್ದು ನಂಚಿದ್ನ ಇಡೀ ಗ್ರಾಮಸ್ಥರ ಕೇಣಂದಾಂಡ ಅವಲತ್ತೆ, ಒಂಜಿ ದೈವದ ಕಟ್ಟದ ಪುದರಡು ಬತ್ತದು ಸೇರ್ ನೆಂಚಿದ್ನ ಆ ಗುಳಿಗ ದೈವದ ಸೂತ್ರಗೂ ಸಂಬಂಧ ಪಡೆದ ನಂಚಿತ್ನ ಒಂಜಿ 100-200 ಇಲ್ಲದ ಜನಕುಲು ಒಂಜಿ ಇಡೀ ಊರದ ಜನಕುಲು ಇನ್ನೊಂಜಿ ಪರ್ವ ಪರ್ಬ ಬನ್ಪು ನಂಚಿತ್ನ ಗೌಜಿಡು ಇನಿ ಈ ವೇದಿಕೆಡು ಬತ ಬತ್ತದು ಕರಿನ ಒಂಜಿ ರಡ್ಡು ವಾರೋಡು ದಿಂಚಗುಲು ಮಾತ ಬಹುಶಃ ಏತೋ ಜನತ ಇಲ್ಲಾಡು ದಿಕ್ಕೆಲಡು ತೂ ಅರ್ಲಡು ಜದ ಜನ ಪೂರ ಮುಲ್ಪನೆ ಉಲ್ಲೇರ ಮಾತ ಆತ ಜನ ಇನಿ ಕೆಲವು ಕಡೆ ಪೋಣಂದಾಂಡ ಇಲ್ಲದ ತಂಬಿಲಗು ವರ್ಷಾದಿ ಕಾಲಾದಿ ಭೋಗೋಗುಲ ಇನಿ ಕ್ಯಾಟ್ರಿಂಗ್ ದಗುಲು ಬತ್ತದ ಅಟೀಲು ಮಲ್ಪುನಂಚಿನ ಸ್ಥಿತಿ ಪುನಗ ನಮನ ಒಂಜಿ ಗ್ರಾಮದ ಒಂಜಿ ದೈವದ ಕಟ್ಟದ ಒಂಜಿ ಒಂಜಿ ಕಲಶ ಒಂದುಂಡು, ದೈವದ ಪ್ರತಿಷ್ಠಾ ಒಂದುಂಡು, ಆ ಸಾನ್ನಿಧ್ಯ ಪೊರ್ಲ ಒಂದುಂಡು. ಅವೇನು ಪೊರ್ಲಾಪುನಂಚಿನ ಗಲಿಯಡಿ ನಮರ್ದು ದಾತ ಸಾಧ್ಯ ಉಂಡು ಆ ಸೇವೆ ನಮ್ಮ ಮಲ್ಪುಗ ಪನ್ಪುನಂಚಿನ ಒಂಜಿ ಆತ್ಮದ ಭಕ್ತಿನ ತುಂಬುದಿ ಒಂದು ಮಾತ ಬತ್ತದು ಸೇರದೇರು ಒಂದು ಜನಕುಲು ಅಗುಲಾದ ಬತ್ತದು ಸೇರದಿನತ್ತು. ಆ ಜೇವು ಜವನೆರನು, ಆ ಹಿರಿತಲೆಕಲೇನು, ಆ ಕಿನ್ನಿ ಕಿರ್ತಲೆನು ಮಾತ ಬತ್ತದು ತನ್ನ ಸೂತ್ರದ ಗಾಲಿಯಾದ ಬೀಜದ ಅಗಲೇನು ಮಾತ ಈ ಈ ವೇದಿಕೆಡು ಕನತೊಂಜಿ ಬಳಗಾದ ಉಂತಾದಿನಿ ಏರಿಕೆಣಂದಾಂಡ ಆ ಗುಳಿಗೆ ಬನ್ಪುನಂಚಿತ್ನ ಮಾಮಲ್ಲ ಶಕ್ತಿ ಬನ್ಪುನವೆ ನಮ್ಮ ಮಾತ ಈ ಸಂದರ್ಭಡು ನೆನಪು ಮಲ್ತನುಡು. ನಮನ ಬೀಪುನ ಕೈ ಸೋಕಂದ ಲಕ್ಕ, ಮಿತ್ತು ಕೊಲ್ಪಂದ ಲಕ್ಕ, ತಿರ್ತು ದಂಕಂದ ಲಕ್ಕ, ಮಲೆಯಾದ ಬರ್ಪುನ ಇತ್ತನಂದಾಂಡವೇನು ಮಾತ ಮೈಂದಾದ ಪಾರಾದು ಎಂಕಲ್ನ ಮಾತ ಕೆಲಸೊಲೆಗೆ ಸಾರಥಿಯಾದುಂದೇನು ಮಾತ ಪೊರ್ಲು ಮಲ್ಪ ಒಂದು ಪೋಯಿ ನಂಚಿತ್ನ ಆ ಮಾಮಲ್ಲ ಸತ್ಯ ಧರ್ಮ ದೈವರಾಜೆ ಗುಳಿಗನ ಒಂಜಿ ನೇಮೋತ್ಸವದ ಪೊರ್ಲು ನಮ್ಮ ಮಾತ ತುವರಲ್ಲ. ಎಂಕ್ ಸಮಾರೋಪದ ಭಾಷಣಡು ಪನ್ರ ಇಪ್ಪುನಂಚಿತ್ನ ವಿಚಾರ ಐತೆ. ದೈವಾರಾಧನೆಡು ಇನಿ ದುಡ್ಡು ಕಮ್ಮಿ ಆನಂದಾಂಡ, ಬೊಲ್ಲಿ ಬಂಗಾರ ಕಮ್ಮಿ ಆನಂದಾಂಡ ಎಲ್ಲ ಪಾಲೆದ ಮುಗೆಟ್ಟು ನೇಮ ಆವು. ಏರ್ಲ ಕೊರ್ಪುನ ದುಡ್ಡು ಕಮ್ಮಿ ಆನಂದಾಂಡ ಹೊರಡ ವಂತಿಗೆ ನಮಲ್ತದಂದಾಂಡಲ ಕಾಲುಡು ನಮನ ಹಿರಿಯ ಚಾಕಿರಿದಾಗಲು ಮಾತ ಬಲಿತ ನುಪ್ಪು ಬಲ್ಚಾಡದಿಂದ ಮಾತ ಜಿನದೆತ್ತದು ನೇ ದೈವಲ್ನ ಸೇವೆನ ಮಾತ ಮಲ್ದೇರು ನನ್ನಲ್ಲ ನಡಪು. ಆಂಡ ದೈವದ ಮಿತ್ತಿಪ್ಪು ನಂಚಿತ್ನ ನಂಬಿಕೆ ಕಮ್ಮಿ ಆನಂದಾಂಡ, ನಂಬಿಕೆ ಒಂಜಿ ವೇಳೆ ನಾಶ ಆನಂದಾಂಡ ಅವಳು ಎಂಚ ಅವಳು ಮಾತ ಪ್ರದರ್ಶನ ದೀತೆರ ನಮ್ಮನ ದೈವದ ಮುಗ ಮೂರ್ತಿ ಕಡ್ತಲೆ ಒಂದು ಮಾತ ಕೇವಲ ಪ್ರದರ್ಶನಕ್ಕೂ ಸೀಮಿತ ಆದ ಪೋ ಅಂಚಾದು ತುಳುನಾಡದ ದೈವಾರಾಧನೆ ಒರಿಯೊಡುಂದಾಂಡ ಈ ನಂಬಿಕೆಯನ್ನು ಗಟ್ಟಿ ಮಲ್ಪುನಂಚಿತ್ನ ಕೆಲಸ ನಮ್ಮ ಮಾತ ಮಲ್ಪುಡು. ಆ ನಂಬಿಕೆ ಇನಿ ಜೀವಂತ ಅದು ಉಂಡು ಪನ್ಪುನೈಕ್ ಕರಿನ ಒಂಜಿ ವಾರೋಡ್ದಿಂಚಿ ಮೂಲು ನಡತಿನಂಚಿತ್ನ ಈ ಪೊರ್ಲುದ ಉಚ್ಚಯನ ಒಂಜಿ ಸಾಕ್ಷಿ. ಇಡೀ ಒಂಜಿ ಈ ಜನ ಸಮುದಾಯ ಸೇರಿದು ಏತೊಂಜಿ ಗೌಜಿಡು ಈ ಕಾರ್ಯಕ್ರಮವನ್ನು ಮಲ್ದಿರ ದಾಯಕೇಣಂದಾಂಡ ಅಲ್ಪ ಒಂಜಿ ಸತ್ಯ ಉಂಡು, ಅಲ್ಪ ಒಂಜಿ ಶಕ್ತಿ ಉಂಡು, ಅವು ನಮಕೊಂಜಿ ಬೆರಿಸಾಯ ಅದು ಉಂತು ಪನ್ಪುನಂಚಿತ್ನ ಒಂಜಿ ನಂಬಿಕೆ. ಆ ನಂಬಿಕೆ ಈ ಕಾರ್ಯಕ್ರಮದ ಯಶಸ್ಸುದ ಪಿರವುಡಿಪುನಂಚಿತ್ನ ಸೂತ್ರ ಪನ್ಪುನಂಚಿತ್ನ ಪಾತಿರನು ಪನೊಂದು ಎಂಕಲ್ನ ಇಡೀ ಜಗತ್ತದ ಒಂಜಿ ಪಿರವುಡೊಂಜಿ ಶಕ್ತಿ ಉಂಡು. ಈ ಜಗತ್ತು ನಡತೊಂದಿಪ್ಪುನ ಒಂಜಿ ಶಕ್ತಿದ ಆಧಾರಡು ಪನ್ಪುನವೆ ನಮ್ಮ ಮಾತ ತೆರಿಯೊಂದ. ಆ ಶಕ್ತಿಗೆ ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಪುದರಡು ಮಾತ ಅವೇನು ಉಪಾಸನೆ ಮಲ್ತೀರಿ. ನಮ್ಮನ ಹಿರಿಯರ್ನಗುಲು ಅವೇನು ದೈವಲು ಬಂದು ಉಪಾಸನೆ ಮಲ್ತೀರಿ. ಅವೇನು Peter J class ಅದು ಕೆಲವು ವಿದೇಶಿಲು ಬಂಡಿರು ಈ ತುಳುನಾಡು ಒಂಜಿ ಪ್ರಧಾನವಾಯಿನಂಚಿನ ಶಕ್ತಿ ಬೆರ್ಮೆರು ಪನ್ಪುನಂಚಿನ ಒಂಜಿ ಶಕ್ತಿದ ಆರಾಧನೆ ಉಂಡು. ಅವು ಒಂಜಿ ಕಾಲಡು ವನದೇವತೆ ಆದಿತ್ತನೆ ಕಾಡು ಗುಡ್ಡನ ಮಧ್ಯಡು ಅವೇನು ಪ್ರಧಾನವಾದ ಆರಾಧನೆ ಮಲ್ತೊಂದಿತ್ತೇರೆ. ಐಕ್ ಪರ್ಯಾಯವಾದ ಐಕ್ ಉಪಶಕ್ತಿಲಾದ ಕೆಲವು ಮಾತ ಶಕ್ತಿలను ಮಾತ ಆರಾಧನೆ ಮಲ್ತೊಂದು ಬತ್ತೇರೆ. ಮನುಷ್ಯ ತನಡ್ದು ಮಿಗಿಲಾಯಿನ ಉಂಡು ಅವೇನು ಮಾತ ಆರಾಧನೆ ಮಲ್ಪರೆ ಒಂಜಿ ಕಾಲುಡು ಮಾತ ಆಯೆ ತೊಡಗೊಂದು ಬತ್ತೆ ಅಂಚ ದೈವಾರಾಧನೆ ಆರಂಭ ಎಂದು ಬಂಡಿರಿ. ಅವೊಂಜಿ ತಾಂತ್ರಿಕವಾಯಿನ ಆರಾಧನೆ ಡಾಕ್ಟರ್ ನವೀನ್ ಮೆರಿಕೆ ನಮ್ಮನ ದುಂಬದಿಕ್ಕಿಡುಲ್ಲೇರಿ. ಆನ್ಲ ತುಳುನಾಡಿನ ದೈವಾರಾಧನೆ ಒಂದು ಸಾಂಸ್ಕೃತಿಕ ಅಧ್ಯಯನ ಪನ್ಪುನಂಚಿದ್ದ ಇಡೀ ಕೃತಿ ಇಪ್ಪುನದಾದ ಕೇಣಂದಾಂಡ ದೈವಾರಾಧನೆ ಪನ್ಪುನವು ಒಂಜಿ ತಾಂತ್ರಿಕವಾಯಿನಂಚಿದ್ದ ಪರಂಪರೆ. ಅವು ಮೂಲ ಮಾತ್ರ ಅತ್ತು ಜಗತ್ತದ ವಾ ಮೂಲ ಇಡ್ಬೋದು ತುಯ್ಯಾರನ್ನಲ್ಲ. ಒಂಜಿ ತಾಂತ್ರಿಕವಾಯಿನಂಚಿನ ಒಂಜಿ ಆರಾಧನಾ ಪರಂಪರೆ ಉಂಡು, ಒಂಜಿ ಪದ್ಧತಿ ಉಂಡು. ಮನುಷ್ಯನ ಒಂಜಿ ಸಬ್ ಕಾನ್ಷಿಯಸ್, ನಮ್ಮನ ಒಂಜಿ ಸ್ತುಪ್ತ ಮನಸ್ಸುದಾದ ಉಂಡ. ಆ ಸ್ತುಪ್ತ ಮನಸ್ಸಲ ಈ ಪ್ರಕೃತಿ ಪುನಚಿತ ಒಂಜಿ ರಹಸ್ಯವಾಯಿನ ಶಕ್ತಿಲು ಒಂದು ಮನುಷ್ಯನ ಬದುಕಿಗೆಂಚ ಪೂರಕವಾದ ಪೋವು ಪನ್ಪುನ ಬಗ್ಗೆ ನಮನ ಹಿರಿಯರ್ನಗುಲು ಮಾತ ಒಂಜಿ ಆತು ತೆರಿಯುಂಡರು. ಅಗುಲು ಈ ಒಂಜಿ ದೈವಾರಾಧನೆದ ಮಾರ್ಗನು ಪತ್ತೀರು. ಇನಿ ನಮ್ಮ ಒಂಜಿ ಬಾಲನು ಗೊಬ್ಬ ಒಂದು ಗೊಬ್ಬ ಒಂದು ಆ ಬಾಲೆ ನಿಂಚ ಮಿತ್ತು ದಕ್ಕುವ. ಆ ದಕ್ಕಿನ ಪಡ್ತರು ಬಾಲೆ ಬುಲಿಪೂಜೆ, ಬಾಲೆ ಪೋಡಿದ ಬುಲಿಪೂಜೆ. ಆ ಬಾಲೆ ತೆಲಿಪುಂಡು ದಾಯಕೇಣದಾಂಡ ಎನನ ದಕ್ಕಿನಾಯೆ ಪತ್ತುವೇ ಪನ್ಪುನ ಚಿತ್ತ ಒಂಜಿ ನಂಬಿಕೆ ಆ ಬಾಲಡೆ ಇಪ್ಪುಂಡು. ಅಂಚಾದ ನಮ್ಮ ಜೀವನಡು ಏತು ಕಷ್ಟలు ಬತ್ತಂದಾಂಡಲ ನಮನೊಂಜಿ ತಾಂಗುನ, ನಮನೊಂಜಿ ಸಲಹುನಂಚಿತ್ನ, ನಮನೊಂಜಿ ಮಾಯದ ಪುರುವೆಲಡು ಪಾಡದ ರಕ್ಷಣೆ ಮಲ್ಪುನಂಚಿತ್ನ ಸತ್ಯಲು ಮಾತ ಉಲ್ಲಲು ಉಲ್ಲ ಪನ್ಪುನಂಚಿತ್ನ ಒಂಜಿ ನಂಬಿಕೆಡು ನಮ್ಮ ಮಾತ ನಮ್ಮನ ಜೀವನನು ಪೊರ್ಲು ಮಲ್ತೊಂದು ಬತ್ತ. ಅಂಚಿತ್ನ ಸತ್ಯಲೇನು ಇಲ್ಲದ ನಡೆಟ್ ಆರಾಧನೆ ಮಲ್ತಿರು, ಕುಟುಂಬದ ದೈವಲೊಂದು ಬಂಡೇರಿ. ಗ್ರಾಮದ ನಡೆಟ್ ಆರಾಧನೆ ಮಲ್ತಿರು, ಗ್ರಾಮ ದೈವಲು ರಾಜನ್ ದೈವಲೊಂದು ಬಂಡೇರಿ. ನಮ್ಮ ಈ ರೀತಿದ ಒಂಜಿ ಮರತ ಮುದೆಲಡು ಒಂಜಿ ಕಾಲುಡು ಏರೋ ಒಂಜಿ ಸಿದ್ಧಿ ಪುರುಷ ಆರಾಧನೆ ಮಲ್ತನಂಚಿತ್ನ ಒಂಜಿ ಶಕ್ತಿ ಅವಿನಿ ಗುಳಿಗೆ ಬನ್ಪುನಂಚಿತ್ನ ಪುದರ್ಡು ನಮ್ಮ ಮಾತು ಆರಾಧನೆ ಮಲ್ತೊಂದು ಬತ್ತ. ಯಾನ್ ಬತ್ತಿ ಕೂಡ್ಲೆ ನವೀನ್ ಮರಿಕೆ ಸರಡ ಬಂಡೆ. ಈ ಗುಳಿಗೆ ಬನ್ಪುನಂಚಿತ್ನ ಶಕ್ತಿದ ಬಗ್ಗೆ ಭಾರಿ ಆಳವಾದ ಅಧ್ಯಯನ ಮತ್ತು ಇನಿ ವೈದಿಕ ವೈದಿಕ ಬಂದು ಭಾರಿ ಮತ ಚರ್ಚೆಲು ಮಾತ ನಡಪರ ಸಾಧ್ಯ ಉಂಡು. ಆಂಡ ಎಂಕೊಂಜ ಆ ಶಕ್ತಿದ ಬಿರೋಡೊಂಜಿ ಭೈರವನ ಛಾಯ ದೋಜುಂಡು. ಒಂಜಿ ಭೈರವಾಂಶದ ಶಕ್ತಿ ದಾಯಕೇಂಡ ಭೈರವನ ಮಂತ್ರಲೆಡು ಮಾತ ಬಾರಿ ಪೊರ್ಲುಡ ಆಯನ ವರ್ಣನೆ ಮಲ್ತಿರು. ಭೈರವೇಂಚೊಲ್ಲೆ ಅವಳು ಆ ಬೀಜ ಮಂತ್ರಲೆಡು ಮಾತ ಭೈರವನ ಉಪಾಸನೆ ಮಲ್ತಂದು ಬನ್ಪೆರು. ಯಂ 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 ಯಕ್ಷರೂಪಾಯ ದಶದಿಶ ವಿದಿತಾಯ ಭೂಮಿ ಕಂಪಾಯಮಾನಂ ಸಂ ಸಂ ಸಂಹಾರ ಮೂರ್ತಿಂ ಶಿರಮುಕುಟ ಜಡ ಭೈರವಂ ಕ್ಷೇತ್ರಪಾಲಂ. ಮುಲ್ಪ ನಮ್ಮ ಕ್ಷೇತ್ರಪಾಲ ಸ್ವರೂಪಡು ಭೈರವನ ಆರಾಧನೆ, ಆ ಗುಳಿಗನ ಆರಾಧನೆ ನಡತೊಂದುಂಡು. ಯಂ ಯಂ ಯಕ್ಷರೂಪಂ, ಯಕ್ಷರೂಪ ಪ್ರಕೃತಿದ ಮಧ್ಯಡು ಮರತ ಮುದೆಲಡು ಮಾತ ಯಕ್ಷನ ರೂಪಡು ಸ್ವರೂಪಡಿಪ್ಪುನಂಚಿತ್ನ ಒಂಜಿ ಶಕ್ತಿ ಆಯೆ. ದಶದಿಶ ವಿದಿತಂ, ನಾಲ್ ದಿಕ್ಕಲೆಡ್ದು ಬರ್ಪುನಂಚಿತ್ನ ಅಪಾಯಲಿತ್ತಂದಾಂಡ ನಮಕ್ ರಕ್ಷಣೆ ಕೊರ್ಪುನಾಯ ಆಯೆ. ನಾಲ್ ದಿಕ್ಕುಗಧಿಪತಿ ಇಂದು ಬಂಡ ಆಯೆ. ಒಂಜಿ ಸೂತ್ರಗಧಿಪತಿ ಆಯಿನ ದೈವ ಅಂದು ಬಂಡ. ಸಂ ಸಂ ಸಂಹಾರ ಮೂರ್ತಿಂ, ಸಂಹಾರ ಮೂರ್ತಿ. ಎದೋ ಕಡೆಟೆ ಗುಳಿಗನ ಪೆಟ್ಟು ಬೂರ್ನು ಆಯನ ಪೆಟ್ಟು ಒಂಜಿ ತುಂಡು ರಡ್ಡು ಮನ್ಪೆರಿಗೆ ಎತೋ ಇಲ್ಲಡೆ ಒಂಜಿ ನಾಲೈನ್ ಪೋಯಿ ಬಕ್ಕನೆ ಆ ಜಾಗಡು ಗುಳಿಗನ ಒಂಜಿ ಕಾರ್ನಿಕೊಂಡು ಗೊತ್ತಾದು ನಂಬುದು ಆರಾಧನೆ ಮಲ್ಪನ. ಅಂಚ ಸಂಹಾರ ಮೂರ್ತಿಯಿಂದ ಆಯನ ಬಂಡಿರಿ. ಧಮ್ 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 ದೀರ್ಘಕಾಯಂ, ದೀರ್ಘವಾಯಿನ ಕಾಯ. ಏರೋ ಒಂಜಿ ಪಾಡ್ದನಡು ವರ್ಣನೆ ಮಲ್ತೊಂದು ಬಂಡಿರಿ. ಗಟ್ಟಗಾಯನ ಸಿರಿಮುಡಿಂದಿ ಒಂದು ಕಡಲಿಗೆ ಸಿರಿಪಾದನದಿ ಒಂದು ತಾರಿದ ಮರಟು ಕೂರಿದಕ್ಕೊಂದಿತ್ತಿಗೆ ಬನ್ಪುನ ಚಿನ್ನವಾದ ವರ್ಣನೆಲ್ಲು ತಿಕ್ಕುವ ವಣ್ಣದಾಣ. ದೀರ್ಘವಾಯಿನ ಕಾಯದ ಒಂಜಿ ಆಕಾಶದ ತೆಪ್ಪರದ ಒಂಜಿ ಶಕ್ತಿಯಾಯೇ ಗುಳಿಗೆ ಬನ್ಪುನ ಬಂಡಿರಿ. ದಮ್ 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 ದೀರ್ಘಕಾಯಂ ವಿಕೃತನಕಮುಖಂ ಊರ್ಧ್ವರೋಮಂ ಕರಾಲಂ. ವಿಕೃತನಕಮುಖಂ, ఆయన ಸ್ವರೂಪದ ಮತ ವರ್ಣನೆ ಮಾತ ತುಪ ವಿಕೃತವಾಯಿನ ಚಿತ್ತ ನಕ, ಆ ದಂತಪಂಕ್ತಿಲು ಮಾತ. ಊರ್ಧ್ವರೋಮಂ ಕರಾಲಂ ಪಂ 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 ಪಾಪನಾಶಂ ಪ್ರಣಮದ ಸಕಲಂ ಭೈರವಂ ಕ್ಷೇತ್ರಪಾಲಂ. ఆయన ಕ್ಷೇತ್ರಪಾಲನ ಸ್ವರೂಪಡ ಆರಾಧನೆ ಮಲ್ತಿರಿ. ಒಲ್ಪ ದೇವಿ ಉಲ್ಲಲ ಅಲ್ಪ ಕಾವಲಿಗೆ ಆಲ್ನೊಟ್ಟುಗು ತಮೆರಿಯಾದ ಆ ಗುಳಿಗೆ ಪನ್ಪುನ ಚಿನ್ನ ದೈವ ಉಂಡು ಪನ್ಪುನವೇನೆ ನಮ್ಮ ಆ ಎಳುವೆರೆ ಸಿರಿಕುಲು ಸಸಿ ತುಲದ ಕதை ಪರೆಯವು ನೆಟ್ಟು ಮಾತ ನಮ್ಮ ತೆರಿಯೊಂದು ಬೈದ. ಅಂಚಾದ ಆ ದೈವದ ಆರಾಧನೆ ಅನೇಕ ಕಡೆಟ್ ಅನೇಕ ರೀತಿಯಾನಂದಾಂಡಲ ನಮನ ಮುಲ್ಪ ಅವೆನೊಂಜಿ ಮಾಮಲ್ಲ ಒಂಜಿ ಗ್ರಾಮನು ಕಾಪುನಂಚಿತ್ನ ಒಂಜಿ ಶಕ್ತಿದ ರೂಪಡು ನಮ್ಮ ಮಾತ ಆರಾಧನೆ ಮಲ್ತೊಂದು ಬತ್ತ. ಇನಿ ಆ ಕಟ್ಟೆ ಕಟ್ಟದ ಕಲ್ಲು ಜರಿಯಂದು ಲೆಕ್ಕ, ಕರ್ಬದ ಕಟ್ಟ ಬಿದಿರಂದು ಲೆಕ್ಕ ನಮನ ಮಾತ ಪೊರ್ಲುಡು ಸಾ ತಾಂಕೊಂದು ಸಲಹೊಂದು ನಮನ ಗ್ರಾಮದ ಒಗ್ಗಟ್ಟುಗೊಂಜಿ ಆಧಾರವಾದ ಆ ಶಕ್ತಿ ಉಂದುದುನು. ಆಯನ ನನ್ನ ನುಡಿ ನೆನ್ಮತ ನಮ್ಮ ಕೇಂದ್ರಲ್ಲ ನುಡಿಕಲಿಡೆ ಆ ಗ್ರಾಮದ ಒಗ್ಗಟ್ಟಿಗೆ ಆ ದೈವ ಒಂದು ಮಾತ ನಮ್ಮ ಮಾತ. ಇನಿ ನೆಕ್ ಮಾತ ಹೂ ಕೇಂದ್ರ ನಮ್ಮ ಮಾತ ಒಂಜಿ ನೆವನಗೂ ಬೋಡಾದು ಮುಲ್ಪ ಮನುಷ್ಯರು ನಮ್ಮ ಬೇಲೆ ಮಲ್ತೊಂದುಲ್ಲ ನೆತ್ತ ಪಿರೌಡು ಕೆಲಸ ಮಲ್ತೊಂದಿ ಪುನೋ ಕೇಂದ್ರ ಆ ಕಟ್ಟೆಡು ಕುಲಿನ ಚಿತ್ತ ಮಾಮಲ್ಲ ಸತ್ಯ. ಆ ಸತ್ಯಗೂ ನಮ್ಮ ಮಾತ ತನೆನ ತಗ್ಗಾಗ ಪನ್ಪುನ ಚಿತ್ತ ಪಾತಿರಣ ಪನೊಂದು. ಇನಿ ದೈವಾರಾಧನೆ ಎಲ್ಲದ ದಿನಕ್ಕೂ ಒರಿಯಡುಂದಾಂಡ ನಮ್ಮನ ಜವಾಬ್ದಾರಿದಾದ ಪನ್ಪುನೈತ ಬಗ್ಗೆ ಅನೇಕ ವಿದ್ವಾಂಸರ್ನಗಳು ಕರಿನ ರಣಮೂಜಿ ಮುಜಿನಾಲ್ ದಿನೋಡು ಕರಿನ ಅನೇಕ ಗೋಷ್ಠಿಲೆಡು ಬಾರಿ ಮಾತ ವಿಚಾರದ ಮಾತ ಮಂಥನಲು ಮಾತ ಮುಲ್ಪ ನಡತ್ತ. ಆಂಡ ಎಂಕನಿಸ ಅವನು ಇನಿ ಪ್ರಕೃತಿ ಬೊಕ್ಕ ಕೃಷಿ ರಡ್ಡು ಒರಿಜಿಂದಾಂಡ ದೈವಾರಾಧನೆ ಒರಿ ಅಂದು. ಪ್ರಕೃತಿ ಬೊಕ್ಕ ಕೃಷಿ ಎಂಕಲ ಇಲ್ಲ ಬರಿಟ್ ಒಂಜಿ ಹೊನ್ನಿ ಪನ್ಪುನ ಚಿಂದ ಒಂಜಿ ಉಪೇಕ್ಷಿತ ವರ್ಗದ ಒಂಜಿ ಬಂದು ಅಲ್ಲ ಬಾಬಾ ಸಾಲದ ಮೋನೆಲ್ಲ ತೋದಿಪ್ಪಾಯಲು ಅಲ್ಲಿಗೆ ವೇದೋಪನಿಷತ್ತುಲು ಗೊತ್ತುಜಿ ಅತಂದಾಂಡ ಊಲ ಗೊತ್ತುಜಿ. ಕಾಂಡೆ ಲಗದು ಆರ್ನ ದಿನಚರಿಯಂಚ ಕೇಂದಾಂಡ ಕಾಂಡೆ ಆರು ಲಕ್ಕಿಯರಂದಾಂಡ ಒಂಜಿ ಕಡ್ಡಿಯಡಿಗೆ ಪೋದು ತುದೆಡ್ದು ನೀರು ಬತ್ತೊಂದು ಬರ್ತದೆ. ಆ ನೀರನ್ನೇ ಇಲ್ಲದ ಹೆದರಿದ ತುಳಸಿ ಗಟ್ಟೆಗೆ ಮೈತೇರಿ, ಜಲನ ಕನತೆರು. ಆ ತುಳಸಿ ಕಟ್ಟೆಗೆ ಮೈತದ ಅಲ್ಪದ ಒಂಜಿ ಮಣ್ಣು ಆ ಮುಂಡಗುದಿ ಒಂದು, ಐತ ಒಂಜಿ ತುಳಸಿದ ದೆಸಲನು ತರಕದಿ ಒಂದು ಮಿತ್ತು ಸೂರ್ಯದೇವರನ್ನು ತೂದು ಆಲ್ನ ಇಡೀ ಕಷ್ಟ ಕಾರ್ಪಣ್ಯలను ಸೂರ್ಯದೇವರೇ ಪನ್ಪುನವು. ಪಂಡದಾಂಡ ಆ ಸೂರ್ಯಗೆ ಅರ್ಘ್ಯನು ಪ್ರಧಾನ ಮಲ್ಪುನಂಚಿನ ಪರಂಪರೆ ಆಲ್ನ ಜನ ಆಲ್ನ ನೆಟ್ಟಿಜ್ಜಿ. ಆಂಡ ಆಲ್ನ ಹಿರಿಯರ್ನಗುಲು ಬಂತೇರು, ಸೂರ್ಯಗೆ ಒಂಜಿ ಚೊಮ್ಮು ನೀರು ಮೈಪುಲ ತುಳಸಿದ ಮುದೆರಡು ತೊಂದು ಪನ್ಪುನಂಚಿತ್ತ ಪಾತಿರನ್ನು ಹಿರಿಯರು ಬಂತೇರು. ಆಲ್ ಮಲ್ತೊಂದು ಬೈತಲು ಇಲ್ಲದ ಉಲಾಯಿ ಪೋಯಲುಂದ ಅಂಡ ಅಲ್ಪ ದಿಕ್ಕೆಲುಗು ತೂಮಲ್ ಪಡುಂದಾಂಡ ದಿಕ್ಕೆಲುಗು ತೂಮಲ್ತದ ಆನಿ ದೋಸೆ ಮಲ್ದಲ, ರೊಟ್ಟಿ ಮಲ್ದಲ, ಅಡ್ಡೆ ಮಲ್ದಲ ಹೋಗೊತ್ತುಜ್ಜಿ. ಐಟ್ ಒಂಜಿ ತುಂಡುನು ಆ ದಿಕ್ಕೆಲುಗು ಪಾಡ್ದು ಆ ತೂಟು ಆ ತೂಕೊಂಜಿ ಗೌರವನು ಕೊರಪುನ ಪರಂಪರೆ. ಅಂಚಾದು ತುಳುನಾಡದ ಆ ಪರಂಪರೆಡು ಪಂಚಮಹಾಭೂತಲಾಯಿನಂಚಿದ್ನ ಈ ಪಂಚಮಹಾಭೂತಲಿಗ ಆಕಾಶ ಇಪ್ಪರೆವು, ಜಲ ಇಪ್ಪರೆವು, ವಾಯು ಇಪ್ಪರೆವು, ಅಗ್ನಿ ಇಪ್ಪರೆವು, ಭೂಮಿ ಪರೆವು, ಪೃಥ್ವಿ ಗಂಧವತಿ ಅಂತ ಬಂಡಿರು. ಅಂಚಾದು ನೆತ್ತ ಮಾತ ಆರಾಧನೆ ದೈವ ಆರಾಧನೆ ಒಂಜಿ ಸಮೀಕರಣ ಮಲ್ತದ ನಮ್ಮನ ಹಿರಿಯರ್ನಗುಲು ಮಲ್ತೊಂದು ಬತ್ತೀರಿ. ಇನಿ ಅಲ್ಪ ಮಾತ ಲೆಕ್ಕೇಸಿರಿ ದೈವದ ಮಲಮಲ್ಲ ಚಿತ್ರಲಿನ ಮಾತ ಪಾಡ್ದಿರಿ. ಲೆಕ್ಕೇಸಿರಿ ದೈವದ ಉಪಾಸನೆಡು ಲೆಕ್ಕೇಸಿರಿ ದೈವ ಇಂಡಿ ಪಾರನಗೆಂಡು ಪದ್ನಾಜಿ ಬಗೆತ ಇಂಡಿ ಸಮಸರ್ಕೆನ ಎಂಚ ಮಧ್ಯಸ್ಥರ ಎಂದಿಗೆ ನೋಡು. ಐಟೆ ಐರಲಿ ಮೈರಲಿ ನೆಕ್ಕರೆ ನೇರಲು ಐದು ಬೊಕ್ಕ ಅರಿಬಾರು ಪೊರಿ ಬಾರ ಬಂಬೆ ಸಿರಿ ಐದು ಬೊಕ್ಕ ಐಟು ನೆಕ್ಕರೆ ನೇರಲು ಆಲ ಪೆಲ ಇಂಚಿ ಜಂಗ್ಮೆ ಇರಡಿ ಇಂಚಿತನ ಪದ್ನಾಜಿ ಬಗೆತ ಇಂಡಿ ಐಟು ಸಮಸರ್ಕೆನ ಬನ್ಪುನಂಚಿನ ಪಾತಿರನು ದೈವಲಿಕೇನುವ ಪಣದಾಂಡ ಇಡೀ ಒಂಜಿ ಪ್ರಕೃತಿದ ಮಧ್ಯಡು ಆಲ್ನ ಸುತ್ತಮುತ್ತ ಪುನಂಚಿತ್ನ ಗಂಡ ಗಣಕುಲಿಗೆ ಆವಾರ ಹೋಗಿ ಅಂಡ ಆ ಪ್ರಕೃತಿ ಹಿಡಿದು ಕನದನಂಚಿತ್ನ ಒಟ್ಟು ಮಲ್ತು ಕನದನಂಚಿತ್ನ ಆ ತಪ್ಪುಲಿಡೆ ಅಲೆಗೆ ಆವಾರ ಅಂಚಿತನ ಒಂಜಿ ಪ್ರಕೃತಿದ ಮಧ್ಯಡು ನಡಪುನಂಚಿತ್ನ ಆರಾಧನೆ ಈ ದೈವಾರಾಧನೆ. ಎಂಕಲ್ನ ದೈವಲಿಗೇನುವ ಯಾನು ಅರಿಪತ್ತಿನಲ್ಪ ಉಗ್ರಾಪೆ, ನೀರು ಪತ್ತಿನಲ್ಪ ನಿಜಾಪೆ, ಪೂಪತ್ತಿನಲ್ಪ ಪರಿಪೂರ್ಣ ಆಪೆ ಅಂದು. ಅಂಚಾದು ಬೊಲ್ಲಿ ಬಂಗಾರಿತ್ತಿನಲ್ಪ ದೈವಲು ಪರಿಪೂರ್ಣ ಆತಿನತ್ತು. ದೈವಲು ಒಂಜಿ ಆ ಗಿಂಡದ ನೀರಿಡ್ಲ ಪುಂಡಿದ ಪುರ್ಪೊಡ್ಲ ಪರಿಪೂರ್ಣ అయినంಚಿನ ಸತ್ಯಲು. ಆ ಸತ್ಯಲ್ನ ಆರಾಧನೆ ಪರಿಪೂರ್ಣವಾದ ಆವಡುಂದಾಂಡ ನಮನ ಪ್ರಕೃತಿ ಒರಿಯಡು, ಪ್ರಕೃತಿ ಒರಿಯಡು ಐತೊಟ್ಟು ನಮನ ಕೃಷಿ ಬದುಕು ಒರಿಯಡು ಪನ್ಪುನ ಚಿತ್ನ ಪಾತೆರನು ಈ ವೇದಿಕೆದ ಮೂಲಕ ಪನೊಂದುಲ್ಲೆ. ಮುರಣಿ ಇನಿ ಕಾರಣೆಂಕಲ್ ಒಂಜಿ ರಾಮಕೃಷ್ಣ ಆಚಾರ ಬಂದು ಬಾರಿ ಮಲ್ಲೊಂಜಿ ಕೊಡುಗೈದಾನಿ. ಆರ್ ಆರ್ನ C S R ಪಂಡದ ಬಗ್ಗೆ ಪಾತಿರ್ನಗಾರ ಬಂಡೇರಿ ಯಾನು ಆಯ್ನಾತಿ ಈ ಧಾರ್ಮಿಕ ವ್ಯವಸ್ಥೆಗೆ ದುಡ್ಡು ಕೊರ್ಪುನ ನಿಂಚಪ್ಪು ಕಮ್ಮಿ ಮಲ್ದೆ ಪನ್ಪುನ ಪಾತಿರ್ನ ಬಂಡೇರಿ. ದಾಯಿಗೆ ಏನದಾಂಡ ನಮನ ಧಾರ್ಮಿಕ ವ್ಯವಸ್ಥೆ ಇಂಚಾತನಿಗೆ ಏನದಾಂಡ ಪ್ರಕೃತಿನ ನಾಶ ಮಲ್ತದೆ. ಅಲ್ಪ ಒಂಜಾದ ಕಟ್ಟಡನು ಕಟ್ಟುನು, ಸಮುದಾಯ ಭವನ ಕಟ್ಟುನು, ಪಾರ್ಕಿಂಗ್ ಲಾಟ್ಸ್, ಅಂಗಡಿಲು ಅದನ್ನ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ಉಂದೇ ನಮನ ಧಾರ್ಮಿಕ ವ್ಯವಸ್ಥೆ ಬೋದು. ಇನಿ ಅವು ವ್ಯಾವಹಾರಿಕವಾದ ನಡತೊಂದುಂಡು. ನೆಟ್ಟು ಪ್ರಕೃತಿನ ಒರಿಪುನ ಬಗ್ಗೆ ಏರ್ಲ ಪಾತಿರೊಂದಿಚ್ಚೇರು. ಎಂಗ್ ಬಾರಿ ಖುಷಿ ಉಂಡು. ದಾಯಕೆ ಅಂಡ ಮುಲ್ಪ ಇನಿ ಒಂಜಿ ಅವೇನು ಮಲ್ಲ ಗುಡಿ ಕಟ್ಟದಲ ಆರಾಧನೆ ಮಲ್ದಲೆ ಅಂಡ ಆ ಕಟ್ಟದ ಮೊದಲೆಡೆ ದೈವನ ಆರಾಧನೆ ಮಲ್ಪುನ ಮೂಲಕ ಆ ಪ್ರಕೃತಿನ ಒರಿಪುನ ಬಾರಿ ಮಲ್ಲ ಸಂದೇಶಲ್ಲ ಇನಿ ಈ ಒಂಜಿ ನಮ್ಮನ ರತ್ನಗಿರಿದ ಕ್ಷೇತ್ರದ ಮೂಲಕ ಕೊಡ್ತಾರೆ. ಅಂಚಾದೆ ಆ ದೈವಲು ಅವು ಪ್ರಕೃತಿದ ಮಧ್ಯಡೆ ಇಪ್ಪೊಡು, ಪ್ರಕೃತಿದ ನಡುಟೆ ಆ ದೈವಲಿಪ್ಪೊಡು. ಇನಿಕಲ ದೈವಲ್ನ ಯಥೋ ದಂಪದ ಬಲಿ ಮಾತ ನಡಪುನವೇ ನಮ್ಮ ತೂಪ. ಅವ್ಲು ಪೋಣುಂದಾಂಡು ಒಂಜಿ ಪಡಗಲ್ಲಿಪ್ಪುಂಡು, ನಾಲೈನು ಕಡೆದ ಬಂಡಾರುಳು ಬತ್ತದು, ಒಂಜಿ ಕಡೆ ನೇಮ ಆಪುಂಡು. ಆನಿ ಅಲ್ಪನೆ ಸಾರಿ ಪಾಡ್ದು, ಅಲ್ಪನೆ ಗಳಿಗೆ ನಿಗದಿ ಮಲ್ತದು, ಅಲ್ಪನೆ ಆ ಮನ್ನ ಮೂರ್ತ ಮಲ್ತದು, ಚಪ್ಪರದಂಪ ಮಲ್ತದು, ಬಯ್ಯಗಾನಗವೇನು ಕಿರ್ತದು, ನೇಮೋತ್ಸವ ಆದ ಪೋಪುನಂಚಿತ್ನ ಯಥೋ ಕಡೆಟ್ಟು ಇನ್ನಿಲ ಅಂಚಿತ್ನ ಆಚರಣೆಲುಲ್ಲ. ಇನಿಕ್ಕಿಲ ದೈವಾರಾಧನೆ ಒರಿದಿನಿ. ಆ ಪ್ರಕೃತಿದ ಒಂಜಿ ರಹಸ್ಯನು ಪತೊಂದು ದೈವಾರಾಧನೆ ಒರಿದಿನಿ. ಅವೇನು ಮಾತ ನಮ್ಮ ತೆರಿನಂಚಿತ್ನ ಪ್ರಯತ್ನ ಮಲ್ಪುಗ. ಯಾನ್ ಪನ್ನೆಲಕನೆ ಆ ಹೊನ್ನಿ ಪನ್ಪುನಂಚಿತ್ನ ಪೊಡಿಂಜವು ಅಲೆಗೆ ವಿಜ್ಞಾನ ಗೊತ್ತುಜ್ಜಿ. ಅಲೆಗೆ ಆ ಸೂರ್ಯ ಪನ್ಪುನಂಚಿಂದ ದೇವರ ಒಂಜಿ ಹೀಲಿಯಂದ ಗೋಳ ಪನ್ಪುನಂಚಿಂದ ಪ್ರಜ್ಞೆ ಅಲೆಗಿಜ್ಜಿ. ಅದನ್ನ ಆದಿತ್ಯ ಹೃದಯ ಅಲೆ ಗೊತ್ತುಜ್ಜಿ, ಸಂಧ್ಯಾ ವಂದನೆಲು ಮಾತ ಅಲೆ ಗೊತ್ತುಜ್ಜಿ. ಈ ಇಡೀ ಜಗತ್ತದ ದ್ಯುತಿ ಸಂಶ್ಲೇಷಣೆ ಕ್ರಿಯೆ ಜೀವಿನ ಉಲಾಡ್ ನಡಪುನಂಚಿಂದ ಪ್ರತಿಯೊಂಜೈಕಲ ಶಕ್ತಿಯ ಸೂರ್ಯ ಭಗವಂತರದ ತಿಕ್ಕುನು ಪನ್ಪುನ ಅಲೆ ಗೊತ್ತುಜ್ಜಿ. ಅವೇನೆ ಬಾರಿ ಪೊರ್ಲುಡ್ ನಮನ ಹಿರಿಯರ್ ನಗುಲು ಬಾರಿ ಪೊರ್ಲುಡ್ ಅವೇನೆ ಪಂಡೇರಿ. ಸಾ ಯಶ್ಚಾಯಾಂ ಪುರುಷೇ ಯಶ್ಚಾಯ ಸಾವಾದಿತ್ಯೆ ಸ ಏಕಃ ಪನ್ಪುನಚಿಂತ ಪಾತಿರ ತೈತರಿಯ ಉಪನಿಷತ್ತು ಬರ್ಪುಂಡ. ಆ ಸೂರ್ಯನ ಉಲೈಡುವ ಆ ಶಕ್ತಿ ಉಂಡು, ನಿನ್ನ ಉಲೈಡ್ಲ ಅವೇ ಇಪ್ಪುನು ಪನ್ಪುನಚಿಂತ ಪಾತಿರನು ಪಂಡೇರಿ. ನಮನ ಅರ್ಚಕೇರ್ ನಗುಲು ಒಂಜಿ ಶಕ್ತಿನ ಆವಾಹನೆ ಮಲ್ಪೊಡುಂದಾಂಡಲ ಸೂರ್ಯಮಂಡಲೊಡ್ದು ಆ ಶಕ್ತಿನ ಆವಾಹನೆ ಮಲ್ಪೇರಿಗೆ. ಎಂಕುಲು ಬಯ್ಯದ ಬಡ್ತು ದೈವಲೆ ಪ್ರಾರ್ಥನೆ ಮಲ್ಪನಗ ಮಿತ್ತು ಚಂದ್ರನ ಮಂಡಲ ಬುಡ್ಲ ತಿರ್ತುಬು ಮಂಡಲ ಬಂದು ಆ ದೈವಲೆನ ಲೆಪ್ಪುನಂಚಿನ ಆ ಶಕ್ತಿದ ಉಪಾಸನೆ ಮಲ್ಪುವ. ಅಂಚಾದೆ ಈ ಪ್ರಕೃತಿ ಹಿಡಿತನಂಚಿನ ಒಂಜಿ ರಹಸ್ಯವಾಯಿನ ಶಕ್ತಿದ ಉಪಾಸನೆ ಈ ದೈವಾರಾಧನೆ, ಆ ತಾಂತ್ರಿಕವಾಯಿನಂಚಿನ ಆ ಆರಾಧನೆ. ಅವೇನೆಂಕುಲು ತೌಳವಾಗಮ ಪರಂಪರೆ ಎಂದೇ ಬನೊಲಿ. ಒಂಜಿ ತುಳುವೆರ್ನ ಒಂಜಿ ಆಗಮ ಪರಂಪರೆ ಅವು. ಆ ಆಗಮದ ಪರಂಪರೆಯಿಂದ ಅದ್ರ ಬಗ್ಗೆ ಅಧ್ಯಯನ ನಡಪಡು. ಅವು ನಡಪುಡುಂದಾಂಡ ಐಕೊಂಜಿ ಕೇಂದ್ರ ಪನ್ಪುನವು ಬೋಡು ಏರವೇನು ಮಲ್ಪೇರ ಅಗಲೆ ಗೊಂಜಾತ್ ಸರಕಾರದ ಒಂಜಿ ಬೆರಿಸಾಯ ಬೋಡು ಪನ್ಪುನ ಕಾರಣಗೂ ಐಕೊಂಜಿ ವಿಶೇಷವಾಯಿನೊಂಜಿ ಅಧ್ಯಯನದ ಪೀಠ ಆವಡು. ಅವು ನಮ್ಮ ನಾವು ಮಂಗಳೂರು ಕೇಂದ್ರಿತವಾದ ಆವಡು ಪನ್ಪುನ ಚಿನ್ನ ಒಂಜಿ ಬೇಡಿಕೆಲ್ಲ ನಮ್ಮ ಇತ್ತೆ ಕೊಡ್ತಾ ಮುರಣೀಂಚಪ್ಪಡು ದೈವಾರಾಧನದ ಕ್ಷೇತ್ರಡು ಭಾರಿ ಮಲ್ಲ ಕೆಲಸ ಮಲ್ದಿನ ಚಿನ್ನವರಿ ಹಿರಿಯೇ ನೇಮದ ಕಲಟು ನಲ್ಪುನಗ ಅಲ್ಪೊಂಜಿ ಮಣ್ಣು ಪತ್ತದ ಒಂಜಿ ಗುಂಡು ಸುಜಿ ಕಾರ್ಯಕಂತನು ಆ ಪೊರ್ತುಡು ಅರೆಗೆ ಅವೇನು ದೆತ್ತ ದಕ್ಕಿಯರು ನಲ್ತೇರು 4 ದಿನ 4-5 ದಿನ ನಿರಂತರವಾದ ನೇಮೋತ್ಸವ ನಡತಾ ಐನದಾನಿ ಕಾರ್ ಬಾತಿನ ಬೊಕ್ಕದುನಗರೆಗೆ ಆ ನೇಮದ ಕೊಡಿಯಡಿಟ್ಟು ನಿದ್ರೆಜ್ಜಿ ಅಗಲ್ನ ಪೂರ ಆರೋಗ್ಯ ಏರುಪೇರಾದ ಶುಗರ್ ಇತ್ತನಿಗೆ ಕಡೆ ಕೊಡೆ ಮುಟ್ಟಾಣ ಕೇಣದಾಂಡ ಆರ್ನ ಕಾರನೇ ಕಡ್ಪುಡಾಯಿನ ಪರಿಸ್ಥಿತಿ ಬತ್ತನು. ಅಗಲ ಜೀವನ ಆಧಾರವ ಕೇಣದಾಂಡ ನೇಮೋತ್ಸವ ಮಾತ್ರ. ದೈವಲೆಗೆ ನೇಮ ಕಟ್ಟಿಯರಂದಾಂಡ ಅಗಲ್ನ ಇಲ್ಲಡೆ ಒಂಜಿ ಅಗಲ್ನ ಇಲ್ಲದ ದಿಕ್ಕೆಲಡು ತೂವಾವು ಬೊಕ್ಕ ಬುಂಡುದಾಂಡಗಲಿ ಬೇತದಾಲ ಆಧಾರ ಅಜ್ಜಿ ಅಂಚಿತನ ದೈವಾರಾಧನೆ ನಮ್ಮೊಂದಿಪ್ಪುನಗುಲು ದಾಲ ಅವಗಡಗು ಬೂರಿಯರಂದಾಂಡ ಅಗಲಿಗೆ ಬೆರಿಕ ಬೆರಿ ಸಹಾಯ ಆದಂತೂ ಅಂಚಿನ ಒಂಜಿ ಕೆಲಸನು ಸರ್ಕಾರಲು ಮಲ್ಪೊಡು. ಐಕು ಬೋಡದೊಂಜಿ ಪ್ರಾಧಿಕಾರನ ನಿಗಮನ ಒಂಜಿ ರಚನೆ ಆವಡು. ಅಂಚಿತನಗಲಿಗೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಸರಕಾರದ ಒಂಜಿ ನಿಧಿನ ಒಂಜಿ ವಿಶೇಷವಾದ ದೀಪನಂಚಿನ ಕೆಲಸ ಆವಡು ಪನ್ಪುನಂಚಿನ ನಿರ್ಣಯನ್ಲ ಈ ಸಭೆತ್ತ ಮೂಲಕ ನಮ್ಮ ಮಾತ ಮಲ್ದ. ಈ ನಿರ್ಣಯ ಸರಕಾರದ ಗಮನಗೂ ಪೋಡೈ ಆಯ್ನಾತ್ ಬೇಗ ತುಳುನಾಡದ ಆ ದೈವಾರಾಧನೆಗಳ ಒಂಜಿ ಬಿಲಬರಡು ಪನ್ಪುನಂಚಿನ ಪಾತಿರಣ ಪನೊಂದು ಸಮಾಜದ ಭಾರಿ ಒಂಜಿ ಸೂಕ್ಷ್ಮವಾಯಿನ ವಿಚಾರ ಇಂಚಪ್ಪಗು ನಡತೊಂದುಂಡು. ಯಾನ್ ದೈವಾರಾಧನೆದ ಉಲಾಯ್ಡು ವೈದಿಕ ಹಸ್ತಕ್ಷೇಪ ಏತ್ತು ಬೋರ್ಡು ಪನ್ಪುನೈತ ಬಗ್ಗೆ ನಮಕೊಂಜಿ ಅರಿವು ಬೋಡು. ಅಂಚ ಬಂದು ದೈವಾರಾಧನೆ ಹಿಡಿದು ವೈದಿಕರನ್ನು ಸಂಪೂರ್ಣ ಬಿದಯ ಬಾಳುಡು ಪನ್ಪುನಚ್ಚಿದ್ನ ಒಂಜಿ ಬಾರಿ ಮಲ್ಲ ಷಡ್ಯಂತ್ರಲ ಇಂಚಪ್ಪಡು ನಡತೊಂದುಂಡು. ಒಂದು ಸಮಾಜನು ವಿಘಟನೆ ಮಲ್ಪುನಚ್ಚಿದ್ನ ಒಂಜಿ ಆತು ಶಕ್ತಿ ಹಿಡಿದು ನಡತೊಂದು ಇಪ್ಪುನಚ್ಚಿದ್ನ ಪ್ರಯತ್ನ. ಅಗಲಿಗೆ ದೈವದ ಮಿತ್ರ ನಂಬಿಕೆ ಅಜ್ಜಿ, ದೇವರನ ಮಿತ್ರ ನಂಬಿಕೆ ಅಜ್ಜಿ, ಅಗುಲು ಮಾತೆಲ್ಲ ತಿರಸ್ಕಾರ ಮಲ್ಪುನ ನಾಸ್ತಿಕವಾದಿಲು ಅಗುಲಿನಿ ದೈವಾರಾಧನೆದ ಉಲಾಯ್ಡೊಂಜಿ ಜನಾಂಗೀಯವಾಯಿನಂಚಿದ್ನ ಒಂಜಿ ತಾರತಮ್ಯವನ್ನು ಕನತದು ದೈವಾರಾಧನೆದ ವ್ಯವಸ್ಥೆನ ಬತ್ತೊಂದು ಒಂಜಿ ಸಮಾಜನ ಉಡೆಪುನಂಚಿದ್ನ ಕೆಲಸನು ಮಲ್ತೊಂದುಲ್ಲೇರಿ. ಇಂಚಿತ್ತಿನ ಸಮಾಜದ ವಿಘಟನಕಾರಿ ಶಕ್ತಿಲನ ವಿರುದ್ಧಲ ನಮ್ಮ ಒಂಜಾತ್ ಸಂಘಟಿತವಾಯಿನಂಚಿದ್ನ ಹೋರಾಟನು ಮಲ್ಪೊಡು ಬನೊಂದು ದೈವಾರಾಧನೆಡೆ ಪೊಸತ್ತಿನ ತೋಡರೆಜ್ಜಿ ನಮಕ್ ಪರತ್ತನ್ನು ನುಗಿಪರೆಜ್ಜಿ. ದೈವನ ಮಸ್ತಕಡೆಟ್ ಕೇನ್ನೊಂಡು ಎಂಚ ಪೊಸತ್ತು ಪೊಸತ್ತನ್ನು ತೋಡಿಯರ ಪರತ್ತನ್ನು ನುಗಿತ್ತರ ಎಂಕೊಂಜಿ ದಾದಿ ಕುಟುಂಬಗೊಂಜಿ ದಾದಿ ಆದು ಪೋವ ಪನ್ಪುನಂಚಿತ್ತ ಪಾತಿರನು ಮನ್ಪ. ಆ ಪೊರ್ತುಡು ಅಪೂರ್ವತ್ತಿನ ನಾಂಡ ದೈವ ಪೂರ್ವ ಮಲ್ತೊನ್ಲ ಪೂರ್ವನೇ ಸಾರ್ಥಕ ಮಲ್ಪಾದು ಕೊರ್ಲ ಪನ್ಪುನಂಚಿತ್ತ ಪಾತಿರು ನಮ್ಮ ಪನ್ಪ. ಅಂಚಾದು ಪೂರ್ವ ಕಟ್ಟು ಪಂಡ ನಾಂಡ ದುಂಬುಡ್ದು ಹಿರಿಯರು ಮಲ್ತೊಂದು ಬೈದಿನವು ಪೂರ್ವ ಕಟ್ಟು. ನಮನ ಗ್ರಾಮಡು ಹಸರಣೇರು ತುಂಬಿತದು ಆಪುನಂಚಿತ ಕೆಲಸಲು, ದೇವರನ್ನು ತುಂಬುದೀದ ಆಪುನಂಚಿತ ಕೆಲಸಲು ಒಂದು ಏತ ಮಾತ ಆವೊಂದಿತ್ತ ಪನ್ಪುನವು ನಮಕ್ ಪ್ರಜ್ಞೆ ಉಂಡು. ಇಂಚಪಡು ಪೊಸತಾದ ಆಯ್ನಂಚಿನ ಬದಲಾವಣೆ ಅವು ಪನ್ಪುನಲ ನಮಕ್ ಆ ಪ್ರಜ್ಞೆ ಉಂಡು. ಅಂಚಾದೆ ಪೊಸತ್ತುನೊಂಜಿ ನಮ್ಮ ತೋಡುನು ಬಡ್ಚಿ ಪರತುನು ನುಗಿಪುನು ಬಚ್ಚಿ ಬೊಡ್ಚಿ ಆ ಪರ ಕಟ್ಟಡೆ ನಮ್ಮನ ದೈವಾರಾಧನೆ ದುಂಬು ಪಾಡಿ ಅದಗ ಆ ದೈವಾರಾಧನೆ ಒರಿಯುಂಡು ಐತ ಕಲನಿಲೆಲ್ಲ ಒರಿಯುಂಡು ಪನ್ಪುನ ಪಾತಿರಣ ಪನೊಂದು ಈ ವೇದಿಕೆದ ಮೂಲಕ ಇನಿ ಇಡೀ ತುಳುನಾಡಿಗೆ ಒಂಜಿ ಸಂದೇಶ ಕೊರ್ಪುನಂಚಿನ ಕೆಲಸನು ಸಂಪಾದಣ್ಣನ ನೇತೃತ್ವ ನಿಗುಲು ಮಾತ ಮಲ್ದಾರಿ. ಈ ಪ್ರಯತ್ನಗೂ ಆ ಸರ್ವ ಸತ್ಯಲ್ನಲ್ಲಿ ಒಂಜಿ ಅನುಗ್ರಹ ಇಪ್ಪಡು ಪನ್ಪುನಂಚಿನ ಪಾತಿರಣ ಪನೊಂದು ಇನಿ ಕಟ್ಟೆಡುಕುಲ್ದಿನಂಚಿನ ಆ ದೈವಗಳಿಗೆ ಈ ಗ್ರಾಮಡು ತೂನಗ ತೋಜೊಂದು ನೆನೆತಿನಲ್ಪ ನಿಜ ಅದು ನಿಗಲ್ನ ಸರ್ವ ಕಾರ್ಯಗಳ ಸಾರಥ್ಯ ಅವಳು ಪನ್ಪುನ ಭಾರತ್ ಪಾತಿರಣ ಪನೊಂದು ಎನ್ನ ಪಾತಿರಣ ಮುಗಿತೊಂದುಲ್ಲ. ಭಾರತ್ ಮಾತಾ ಕಿ ಜೈ.